Hi everyone, welcome to Art and Stitching in Tulu channel. ಇಂಚ ಉಲ್ಲಾರ ಮಾತೆರ್ಲ ಪೂರ ಹುಷಾರುಲ್ಲಾರ ಎನ್ನದು ಏನಿತ ವಿಡಿಯೋ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಇನಿ ಯಾನ ಸ್ಲೀವ್ಸ್ ಕಟ್ ಮಲ್ಪುನ ವಿಡಿಯೋ ಪಾಡೊಂದುಲ್ಲೆ. ಫಸ್ಟ್‌ಗ್ ಅಳತೆ ಬ್ಲೌಸ್ ಲೈನಿಂಗ್‌ದ ಮಿತ್ತುದು ಇದು ಮಾರ್ಕ್ ಮಲ್ಪೊಡು. ಲೈನಿಂಗನ್ನ ಡಬಲ್ ಫೋಲ್ಡ್ ಪಂಡ ನಾ ಫೋರ್ ಲೇಯರ್ ಬರೋಡು ಅಂಚ ಫೋಲ್ಡ್ ಮಲ್ಪೊಡು. ಬೊಕ ಅಳತೆ ಬ್ಲೌಸ್‌ದು ಇದು ಸ್ಲೀವ್ಸ್ ಮಾರ್ಕ್ ಮಲ್ಪೊಡು. ಯಾನಿತ್ತೆ ತೂಲೆ ಫೋಲ್ಡಿಂಗ್ಸ್ ಪಂಡ 2 ಫೋಲ್ಡಿಂಗ್ಸ್ 4 ಲೇಯರ್ ಬತ್ತುದು ಫೋಲ್ಡ್ ಮಲ್ತೊಂದೆ. ಬೊಕ ಅಳತೆ ಬ್ಲೌಸ್‌ದು ಇದು ಮಾರ್ಕ್ ಮಲ್ತೊಂದೆ. ಉಂದೆಕ್ ಯಾನ ಟೇಪ್ ಯೂಸ್ ಮಲ್ದಿಜಿ ಇಸಿಟ್ ಯಾನ ಮಾರ್ಕ್ ಮಲ್ಪೊವೆ ಅಂಚನೆ ನಿಕುಲ್ಲ ಮಾರ್ಕ್ ಮಲ್ಪೊಲೆ. ಮಲ್ದಾಯಿ ಬೊಕ ತೂಲೆ ಯಾನ ಶೇಪ್ ಕೊರೊಂದುಲ್ಲೆ ನೆಕ್. ಬೊಕ ಒಂಜಿ ರಡ್ಡ್ ಇಂಚ ಆಯಿನಾತ್ ಎಕ್ಸ್ಟ್ರಾ ದೀವೊಂದೆ ಸ್ಟಿಚಿಂಗಿಗೋಸ್ಕರ. ಇತ್ತೆ ಕಟ್ ಮಲ್ಪೊಡು. ಈತ್ ಸ್ಲೀವ್ಸ್ ಕಟ್ಟಿಂಗ್ ಮಸ್ತ್ ಬಂಗ ಇಜ್ಜಿ ಇಸಿಟ್ ಕಟ್ ಮಲ್ಪೊಲಿ. ತೂಲೆ ಇಂಚ ಕಟ್ ಮಲ್ಪೊಡು. ಇಂಚ ಕಟ್ ಮಲ್ದ ಆಯಿ ಬೊಕ ರಡ್ಡ್ ಲೇಯರ್ ಉಂಡತೆ ಮಿತ್ತುರ್ದು ರಡ್ಡ್ ಲೇಯರ್ ಫ್ರಂಟ್ ಪಾರ್ಟ್‌ಗ್ ಬರ್ಪುಂಡು. ತೂಲೆ ಯಾನ್ ಇತ್ತೆ ರಡ್ಡ್ ಲೇಯರ್ ದೆಪ್ಪುವೆ ಅಂಚ. ಅವೆನ್ ಇತ್ತೆ ಒಂಜಿ 1/4 ಇಂಚ ಆಯಿನಾತ್ ಉಲಾಯಿರ್ದು ಒಂಚೂರು ಕಟ್ ಮಲ್ಪೊಡು. 4 ಲೇಯರ್‌ಲ ಕಟ್ ಮಲ್ಪರೆ ಬಲ್ಲಿ ರಡ್ಡ್ ಲೇಯರ್ ಮಾತ್ರ ಕಟ್ ಮಲ್ಪೊಡು. ಅವು ಫ್ರಂಟ್ ಪಾರ್ಟ್‌ಗ್ ಬರ್ಪುಂಡು. ನಮಕ್ ಆರ್ಮ್ ಹೋಲ್‌ದ ಅಲ್ಪ ರಿಂಕಲ್ಸ್ ಬರ್ಪುಂಡತೆ ಅವೆನ್ ಅವಾಯ್ಡ್ ಮಲ್ಪರೆ ಉಂದು ಕಟ್ ಮಲ್ಪುನ. ತೂಲೆ ಇತ್ತೆ ಒಂಜಿ ಮಾರ್ಕ್ ಮಲ್ದೆ ಫ್ರಂಟ್ ಪಾರ್ಟ್‌ಗ್ ಬರ್ಪುನ. ಉಂದು ಕಟ್ ಮಲ್ದ ಆಯಿ ಬೊಕ ಮೇನ್ ಫ್ಯಾಬ್ರಿಕ್‌ದ ಮಿತ್ತು ಉಂದೆನೆ ದೀದ್ ಕಟ್ ಮಲ್ಪೊಡು. ಮೇನ್ ಫ್ಯಾಬ್ರಿಕ್‌ನ್ ಡಬಲ್ ಫೋಲ್ಡ್ ಮಲ್ಪೊಡು ಪಂಡ ಸಿಂಗಲ್ ಫೋಲ್ಡ್ ಮಲ್ತುಂಡು ಡಬಲ್ ಲೇಯರ್ ಬರ್ಪುಂಡು. ಅಂಚ ಎನ್ ಮಲ್ತುದು ಉಂದೆನ್ ಬುಡುಪಾದ್ ಐತ ಮಿತ್ತ್ ಐತ ಮಿತ್ತ್ ದೀದ್ ಕಟ್ ಎಂಚ ಉಂಡು ಅಂಚನೆ ಕಟ್ ಮಲ್ಪೊಡು. ನೆಕ್ ಒಂತೆ ಮೇನ್ ಫ್ಯಾಬ್ರಿಕ್ ಕಮ್ಮಿ ಬೋರುಂಡು. ತೂಲೆ ನಿಕುಲು ತೂವೊಂದುಲ್ಲೆರತೆ ಅಂಚನೆ ಕಮ್ಮಿ ಬೋರುಂಡು. ಅವೆನ್ ಬೊಕ್ಕ ಯಾನ್ ಸ್ಟಿಚ್ ಮಲ್ಪುನಗ ಎಕ್ಸ್ಟ್ರಾ ಫ್ಯಾಬ್ರಿಕ್‌ನ ಪೊಲ್ಲವೆ ಯಾನ್ ಅಟ್ಯಾಚ್ ಮಲ್ಪುವೆ. ಎಂಚ ಕಮ್ಮಿ ಬೋರುಂಡ ಇಂಚನೆ ಮಲ್ಪೊಡು. ಇತ್ತೆ ಸ್ಲೀವ್ಸ್ ಕಟ್ಟಿಂಗ್ ಆಂಡ್ ನಿಕ್ಲೆಗ್ ಪೂರ ಉಂದು ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ ಅಂಚನೆ ಶೇರ್ ಮಲ್ಪುಲೆ ಅಂಚನೆ ಕಮೆಂಟ್ ಮಲ್ಪುಲೆ. ಎನ್ನ ಚಾನೆಲ್‌ನ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಥ್ಯಾಂಕ್ ಯು.